వెల్కమ్ టు హాయ్ ఫ్రెండ్స్ ಎಂಕ್ ತೆತ್ತಿ ತಿರಣಿನಿ ತೆತ್ತಿದ ಚೋಲ್ಲೆಪುನ ತೂಪವೆ ಎಂಕ್ ತೆತ್ತಿ ಬಾರಿ ಇಷ್ಟ ಯಾನಿ ಮನ್ಸಿನ ಪನ್ನಿ ತೂಪವೆ ಇಂಚು ತಿಂದೆ ತೆತ್ತಿ ಪುರ ಪುಡಾದಂಡೆ ಜಜಪ್ಪುಡು ತೆಪ್ಪುಡು ಇದು ಒಂಜಿ ಪುಡ ತೆತ್ತಿ ಆಯ್ ನಮಸ್ಕಾರ ಎಂತಲ್ಲ ಪುಡ ಉಸಲ್ಲದ ಒರೆ इंच आटन तेत्ति बुरंच चूर पुड़ातन चूर वेद वेद इतने कंच इंच बट्टल जोड़ इत तेत्ति ई बट्टल दीवरो अंदे फिरंदी तेत्ति पारबे अंच पार इंच तेत्ति पड़ो ये बंदू पुड़ा दुप्पी ओके पुड़ा दुप्पी ओ बंदू पुड़ा दुंदी अंदे बाय पुरादनी क्या वीडियो पड़ा इंकिया चूर पुराते ना वो इंसान गोष्ट जी ये नहीं फिराते नहीं आंधे हाय नमस्कार इंतदे पोडो पन्ना हाय फ्रेंड्स वेलकम चावल मासेला सरले पुरेला मुलता निकलें चोल्लारे सरला इतना फिरंगी वास्ता दिया वो पुड़ा दिन मस्त पुड़ा दिन एलिफेंट ने आने इन कोट्टी चियाओ एलिफेंट ने आ काली बेरते आने ನೀರು ಅಂಕಲ್ ಪುಡ ಅಂಚಿನ ಇಕ್ ಬೂರು ಇಂಚಿನ ಒಂದು ಪಡ್ತೀವಿ ಅಂತ ಇಂಚ ಒಂದು ಪಡು ಬೂರು ಸೆಟ್ಟಿ ಒಂಜಿ ಪುಡಕ್ಕ ಬಿಡಂದ್ರೆ ಅವಳು ಒಂದು ಪೂರು ಒಂದು ಮೈಕ್ ಉಪ್ಪು ಮಾಡಿದ ಆ ಸೈಯರು ಸೈಡ್ ಮನೆ ಬಗ್ಗೆ de muka und vielleicht mein Ding geschickt amma molle de lade ay nantre Te podo
ನಿನ್ನ ಚೋಳಿಂದು ಅದಕ್ಕಂತ ಹುಚ್ಚು ಚೋಳಿಂದಂದ್ರೆ ಪೆರಡೆದ ತೆತ್ತಿದ ಕೋಳಿ ಪೆರಡೆದೊಂದು ಪೆರಡೆ ತೆತ್ತಿದಿನ ಎಂಗಳೆಲ್ಲ ಅದಕ್ಕೆ ಇನ್ನಿಲ್ಲ ಪೆರಡೆದ ತೆತ್ತಿ ಎಂತೆಲ್ಲರೂ ಮಾತ ಹುಷಾರಿಲ್ಲಾರೆ ಅಂದರೆ ಸೋಕರು ಒಂದು ಚೂರು ಬಿಟ್ಟೆ ಬಿಡಾತು ನಿಕ್ಕಲ್ ಪುರ ಅಂಚನೆ ತೂಡು ಆಯಿತು ಬಿಡು ಸಬ್ಸ್ಕ್ರೈಬ್ ನಾನು ಚೂರು ನನಗೆ ಸೂಪರ್ ಒಂದು ತಿನ್ನ ಅವಂಡೆ ಕಟ್ಟು ತಟ್ಟಿ ತುಪ್ಪ ಚೋಲಿ ಪೋಟು ಅಂದ್ರೆ ಚೋಲಿಂದೆ ಎಂತ ನಕ್ಕ ತಿನ್ನೋದು ಅಂತ ಬಾರಿ ಇಂಚಲ್ಲಾರೆ ಹುಷಾರಿಲ್ಲಾರ ನೀವು ತಾರೆ ಕಟ್ಟುನ ಪೂರ ಬತ್ತೆ ಕಟ್ಟು ಮಾಡ್ತಿದ್ದೇದು ಅಂದರೆ ಮೂಲೊಂಜಿ ಅವಳೊಂಜಿಂದು ಬಾಜಂಡೆ ಊರ ಇಲ್ಲೊಂದು ನೀರು ಹೋಗ್ನ ಅವು ಐಕು ನೀರು ಹೋಗ್ನ ಅಕ್ಕಲ್ ಪೂರ ತೆಲ್ತೊಂದು ಲೇಟ ಅದನ್ನು ಗೊತ್ತು ಅಕ್ಲಿಗೆ ಗೊತ್ತು ಆತು ತತ್ತಿ ಅಂತೆ ಒಂಜಿ ತತ್ತಿಂಡು ಬನ್ನಾಡದು ನೀಟುಂಡು ಒಂಜಿ ತತ್ತಿ ಆಕಲ್ ತಲ್ತದಲ್ದು ಸಾಕಂತ ಅಂದಿದೆ ನಾನು ತೂಡುದು ಆದಂಗೆ ಗೊತ್ತಿದೆ ನಾನು ತೂಡು तेज खाने छोड़ लेते देखो अंच चूकुడు ಅಬ್ಬೋಯಿ ತುಂಬ ತೆತ್ತು ಬಿಡುತ್ತೆ ಅಬ್ಬು ಚಿದಂತುದು दादन ಗೊತ್ತು ಜಕ್ಲಿನ್ ಹಾಯ್ ಎಂತಲ್ಲ ಮಾತಾಡು ಎಂಗಲ ತೋಲೆ ಕೆಜಿನ್ ಪೂರಲ್ಲ ಪಿಜ್ಜಿನ್ ಪೂರ
ಮಾಡ್ರೆ ಲೈಕ್ ಮಾಡ್ರೆ ಶೇರ್ ಮಾಡ್ರೆ ಬಾಯ್ ಬಾಯ್ ಹಾಯ್ ಇನ್ಶಾಲ್ಲಾಹ್